ಶಿವಣ್ಣ ಬಂಡ ಒಂಜಿ 35 ವರ್ಷ ಇನಿಕಲ ಒಂಜಿ ಸ್ನೇಹ ಉಂಡಿಗೆ ಪಂಡೇರ್ ಇನಿಕಲ ಒಟ್ಟಿಗೆ ಮೆಗ್ಗೆವರ ಇನಿಕಲ ಕೃಷಿ ಮೇಳ ಇತ್ತು ಎಂಗಳು ಸೈಕಲ್ ಹೋಯ್ನು ಯಾನ್ಲಾಣಂದೇರು ಅಲಿಯೂರು ಫಸ್ಟ್ ಕೃಷಿ ಮೇಳ ಅದ ಧರ್ಮಸ್ಥಳದ ಎರಡು ತೊಟ್ಟೆ ಮೀನು ಪರ್ದು ಒಂಜಿ ಡಬಲ್ ರೈಡ್ ಕಿರವಣ್ಣ ಕಂಬಳತಿ ಎರ್ತುದ ಕೊಡಮಂದನೇ ಆಶೀರ್ವಾದ ಇದ ಮುಟ್ಟ ಅನ್ನೋದು ಆಯನನೇ ಆಶೀರ್ವಾದ. ಆಟ ಬುಟ್ಟಿ ಮಾರ್ಗ ಸಾಲದ ಅಗತ್ಯನೇ ಅಗತ್ಯನೇ ಪಾರ್ನ ಒಂಜಿ ಕರ್ಲಾಪುನ ಐಕ್ ಪಾರ್ನ ಒಂಜೇ ಬೇಲೆ ಬೊಕ್ಕೇರ್ನ ಅವು ಮಾತ ದಾ ದುಂಬಿರೋದು ಬುಡ್ನು ಎಂಚ ಬುಣ್ಣ ವಂಚಿನ ಪಾರ್ನೆ ಕಣ್ಣು ಮುಚ್ಚಿದ ಬುಲಾಡ್ದು ಮಂಜಟ್ಟೆ ಅಂಚಿನ ಏರು ಮಾತ ಗಿಡನ ಇತ್ತೆ ಮಾತ ಹೂವುಲ್ಲ ಅಂಚಿನ ಆ ಏರು ಮಾತ ಪಾರ್ದನ ಮನೆ ಇತ್ತದೇರು ಇತ್ತ ನಿಜ ಅದನ್ನ ಬೋಲ್ಟ್ ಬಂದು ಬೇರೆ ಉಸಾನ್ ಬೋಲ್ಟ್ ಉಂಡು ನಿಜ ಅದರ ಉಸಾನ್ ಬೋಲ್ಟ್ ಕೋರಡು ಏರುತ್ತ ದನಿಕೆ ಕೋರಡು ಅಂಚೆ ಈ ಚೆನ್ನೇರು ಮತ್ತು ಸಾಲ್ಡ್ ಮತ್ತು ಬಾರಿ ಏರು ಪಾರ್ಂಡು ಕೊಂಡೋಡು ಚೆನ್ನೆ ಪಾಂಡೂರು ನಂದಲಿಗೆ ಪಾಂಡು ಅವು ಮತ್ತು ಸಾಲ್ಡ್ ದುಂಬು ಮತ್ತು ಬಾರಿ ಪಾರ್ದನೇರು ಅಂಚೆ ಹೆಂಗಲ್ಲ ಕೊಡ್ಡಿಯರು ಅಂಚೆನೆ ಕುದುರಾಡ್ದೇರು ಸಾಲ್ ಬಂಡ ಬಕ್ಕಾರು ಹೊಡೆದೀಪು ನೀವು ಕುದುರೆದಲಗನೆ ಮೊಕ್ಕ ಅಡ್ಡು ಏರ್ಲು ನೆಗೆ ಸಾಲು ಆಗತ್ತೆಲ್ಲ ಅಜ್ಜಿ ಮುಖೇಶ್ ಏರುಕೇನು ಮಂಡೆ ಮುಖೇಶ್ ಏರು ಕಾರ್ಕಳದ ಮುಖೇಶ್ ಏರು ಬಂಡ ಸಾಲ್ ದಿಕ್ಕನ ಜೋರು ಆಯರು ಆ ಏರು ಗಿಡನಲ್ಲ ಮೆಟ್ಲಾತನು ಏರಗ್ಲಿ ಇದ ಮುಟ್ಟೆ ಅನ್ಯಾಯ ಒಂಜಿ ಆ ಎರು ತಗಲೆಲ್ಲ ಮಲ್ತಿಜ್ಜಿ ಏರುಕುಲ ಮಲ್ದಿ ಅನ್ಯಾಯದ ಅಂತ ಏರು ಗಿಡ ನೆಟ್ಟೆ ದೇವರು ಇದ ಮುಟ್ಟ ಕೈಕಾರ ಸೊಕ್ಕ ಬರ್ತೀವಿ. ಕಂಬಳಡು ಆನಂದನ್ನೇ ನಾಯರ್ ಬಿಡ್ದು ಬೀಲ ಬತ್ತದ ಬಲ್ತದ ಮೆಡ್ಲಾತನಿಗೆ ಅಪಗೀರ್ ಇತ್ತಾರೆ ಐತ ಬಗ್ಗೆ ಮಾತಾಡಲ್ಲ ಇತ್ತೆಲ್ಲ ಪನ್ಪ ಆನಂದೇರೆ ಅವರ ಹೊರ ಒಂಜಿ ಸುತ್ತಲ್ಲ ಕಂಬಳಡು ಏರು ಗಿಡ ಅದು ಮಾತಾಡ ಪತ್ತಿವರ ಇತ್ತೆಲ್ಲ ಒಂಜಿ ಸುತ್ತು ಗಿಡ್ತು ಕೊರ್ಲೆ ನೀರು ಗಿಡ್ತು ಕೊರಡದು ಇದು ಕೆಲವದಾಗ ಏನು ಗೊತ್ತು ನೀರು ಕಮ್ಮಲ ಗಿಡ್ತೀವಿ ಮಾರಾಜ್ ಒಂಜಿ ಕುದಿ ಗಿಡ್ತು ಕೊರ್ಲೆ. ವಾಯ್ಸಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ. ನಮ್ಮ ಇನಿ ಅಡ್ವೆ ನಂದಿಕುರದ ಕೋಟಿ ಚೆನ್ನಯ ಜೋಡ್ಕರೆ ಕಂಬಳ ಕೊಟ್ಟಡುಲ್ಲ ನಮ್ಮೊಟ್ಟಿಗಿದ್ದೆ ಕೊಳಕೀರುತೂರು ತಂಡಡು ಒಂಜಿ 30 ವರ್ಷದ ಗುಳ್ಳೇರು ಶಿವಣ್ಣೆ ಬಣ್ಣದಿಂಬೇರ್ನ ಪುದರು ಬಲೆ ಅರಡ ಪಾತರ್ಕ. ನಮಸ್ತೆ ಶಿವಣ್ಣ. ನಮಸ್ತೆ. ಪಂಡ್ಲೆ ಪಂಡ ಕೊಳಕೀರುತೂರು ತಂಡಡು ಒಂಜಿ 30 ವರ್ಷದ ಉಳ್ಳಾರಂದು ಗೊತ್ತಾಂಡು ದಾಯ್ತ ಮಲ್ಪಾರಿ ಕಂಬಳಾಡು ಕಂಬಳಾಡು ದುಂಬು ಮತ್ತೆ ಇಂಚ ಏರು ಪತ ಅಂತ ಅದಾಗ ದುಂಬು ಆನಂದ ಗಿಡ ಒಂದು ಇಪ್ಪನಾಗ ಏರು ಹತ್ತರ ಪುರ ಎಂಕುಲೆ ಅದು ಜವನಿ ಇತ್ತೆ ಏರು ಭತ್ತ ಹಾಕ್ನ ಹೊತ್ತನ ಪೂರ ಭತ್ತ ಅಂತ ಗಂತುಡು ನಾಯರು ಇಮ್ಮನ ಮಾಮ ಇತ್ತೀರ ಅದಾಗ ಅದಾಗ ಆರೆ ಬೊಕ್ಕ ಪ್ರಯಾಣ ಬೊಕ್ಕ ಹತ್ತು ನಾಯರು ಭತ್ತ ಅಂತೀರು ಏರು ದುಂಬು ತಿರ್ಗಾ ತಿರ್ಗಾ ಹಾಕೊಂಡು ಮಲ್ತೊಂತಿರ್ತಿ ಅದಾಗ ಫಸ್ಟ್ ಇಮ್ಮನ ಮಾಮ ಇತ್ತಿನ ಎಡ್ದು ಬೊಕ್ಕ ಯಾನ್ ಭತ್ತ ಅಂತೆ ಅದಾಗ ಏರುಕು ಸರಳ ಕೊರಡು ಹಾಕ್ನಾಗ ಪತ ನೋಡು ಗಟ್ಟಿ ಬುಡ್ರಬಲ್ಲಿ ಭಾರಿ ಒಂದಿತ್ತು ಇತ್ತೆ ಮಾತ್ರ ನಮಕ್ ಮಾತ್ರ ದಾಲಿಜ್ಜದೆ ಅಂಚ ಅವು ಕೆಲಸ ಮಾಡ್ತವಂತೆ ಒಕ್ಕ ಹಾಕ್ನಾಗ ಹತ್ತಿನ ಮಂಜೆ ಅವು ಆತ ಅದು ಮಂಜೆಟೆ ಬರೋದು ಏರು ಏರು ಬರ್ತದೆ ಅದಾಗ ಲೆಕ್ಕ ಎ ಬಿ ಇತ್ತಿನಾಲ 4 5 ಜನ ಏರು ನಾವು ಬಿಡೋಡು ಪಾರ್ ಬರೋಡು ಮಂಜೆಟೆ ಅದು ಬೇಗ ಪಂಡ ಅದಾಗ ಟೈಮ್ ಇತ್ತು ಅದೇ ಅಂದು ಅಂಚ ಮೂಲ ಏರು ಬಿಡ್ದು ಬೇರೆ ಹಾಂ ಎಂಕುಲೆ ಬೋದು ಇತ್ತಲ್ಲ ಇತ್ತಲಾಯ್ತ ಮಲ್ತೊಂದುಲ್ಲ ಇತ್ತೆ ಇಂಚೆನೆ ಆಗಲೊಟ್ಟಿಗೂ ಬಾಲ್ದಿ ಆನಂದ ಮಂಜೆಟೆ ಬತ್ತಿಗಿನಿ ಬಾಲ್ದಿ ಕೊಡ್ಪುನ ಅದು అయితే ಕೊಳಕಿರುತರ ತಂಡ ನಿಮ್ಮ 30 ವರ್ಷದ ಪಣಪುನಾಂಡ ಮತ್ತೆ ಎರುಕುಲ್ನ ಪುದಾರು ಆನಂದಣ್ಣ ಗಿಡತ್ತಿನ ಬಗ್ಗೆ ಪಣಪುನಾಂಡ ಮೆಡಲ್ ಆಯ್ನ ಬಗ್ಗೆ ಪಣಪುನಾಂಡ ಆಯ್ತು ಪಣಪುರ ಐತ ಬಗ್ಗೆ ಸುರುಕು ಒಂಜಿ ಕರ್ನಲ್ ಬಲ್ಲಾಡಿದ ಏರು ಇತ್ತು ಪುದಾರು ಮೋಡೆ ಮೋಡೆ ಭಾರತಾಡಿಯಲ್ಲಿ ಮೋಡೆ ಕೊಡ್ಡೆ ಬಾರದ ಗಿಡ ಉಂಟು ಐದು ಬೊಕ್ಕ ಅವು ಮಕ್ಕ ಒಂದು ಏತು ವರ್ಷ ಗಿಡ 2 ವರ್ಷ ಆಯ್ತು ಐದು ಬೊಕ್ಕ ಕಂಗ ನಾಡಿದ ರಾಜ ಆನಂದಣ್ಣನ ಗಿಡ. ಹಾಂ ಆನಂದಣ್ಣ ಆನಂದೇ 5 ಮಾಸಕ್ಕೆ ಎರಡು ಗಿಡ ಅಂತೀರಿ ಐದು ಬೊಕ್ಕನೆ ಯಾರಿಗೆ ಮೂಲು ಬೀನು ಒಂಚೂರು ಬೇಲ ಹಾಕೊಂಡು ಐದು ಬೊಕ್ಕ ಆನಂದ ಗಿಡ ಒಕ್ಕಾಡಿ ಒಕ್ಕಾಡಿ ಗಿಡ ಅವೇ ಮೆಡ್ಲಾನ್ ಐದು ಬೊಕ್ಕ ಆನಂದಿ ತರೆಡ್ತಾರೆ 13 ಕಂಬಳಾಡು 11 14 ಮೇಡ್ಲು ನಾಯೆರಡು ಅದಾಗ ಕೊಡ್ಡಿಲ್ಲ ರಾಜ ಅವು ಬೊಕ್ಕ ಐದು ಬೊಕ್ಕ ಅಡುವೆಡು ನಮಕ್ ಫೈಟ್ ಕೊರ್ನು ಒಂದು ಬಾರ್ ಕೊಡ್ತಾರೆ ಬಾರ್ ಕೊಡ್ತಾರೆ ಆತ ಅಲ್ಪ ಒಂಜಿ ಎರಡು ಕಂಜುಲಿ ಏರ್ಲು ಇತ್ತು ಹಾಂ ಅವು ಫೈನಲ್ ಸೆಮಿಟ್ ಒಂಜಿ ಪಾಲಿ ಫೈಟ್ ಕೊರಿ ಅಂಚ ಐಗ್ಲೆಂದ ಎತ್ತುನು ಐದು ಬೊಕ್ಕ ಎ ಬಿ ತರೆಡ್ತಾರೆ ಆನಂದೇ ಮಾತ್ರ ಐಟ ಬಾರ ಬೊಕ್ಕ ವಾ ಮಗೆಲ ಬಾರ ಉಂಟು ಎ ಬಿ ಆನಂದಣ್ಣ ಹಾಂ ಆನಂದೇನೆ ಅಪ್ಪಗ A B medal ಅಂದ್ರೆ ಏನಂಡಲ ಏರಂಡಲ ಗಿಡ ಅಂತೀರಿ ಬೀನ್ ಏರ್ಲೆ ಗಿಡ ಅಂತೀವಿ ಅವಾಗ ಅವಾಗ ಏರ್ ಬರುತ್ತೆ ಟೀಮ್ ದೊಟ್ಟಿಗೆ ಗಿಡ ಬರುವಂತ ಕಮಲ ಬತ್ತಿತ್ತು ಗಿಡ ದೇರು ಕಾರೆಗಾಯಿ ಗಿಡ ಅದು ನಾಯರ್ ನಡ್ದೆ ಗೊತ್ತು ಅಲ್ತವ ಕಾರೆಗಾಯಿ ಯಾನೆ ಗಿಡ ಗಿಡ ಅಲ್ತವಕ್ಕ ಅಲ್ತವ್ರ ಬಲ್ಲುಡು ಬಾರ್ ಕುರ್ದೇರುಲ್ನ ಕಾಲನವರ ಬಾರಡ್ವರ ಗಿಡ ಅಂದು ಗಿಡದವು ಬೊಕ್ಕ ನಾಯಡ್ ಗಿಡ ಉಂದು ಬಲ್ಲುಡು ಫಾರ್ ರಾಜ್ಯರಿಲ್ಲ ಅವು ಅಂಚೆ ಫಾರೊಂದಿತ್ತು ಅಲ್ತವಕ್ಕ ನಾಯರ್ಗೆ ಶುರು ಮಲ್ತನು ಅಲ್ತವಕ್ಕ ಮೇರು ಚಿವನ್ ಎಂಜ ಬಂಡ ಒಂಜಿ 35 ವರ್ಷ ಇನಿಕ್ಲ ಸ್ನೇಹ ಉಂಡು ಇನಿಕ್ಲ ಒಟ್ಟಿಗೆ ಅಲ್ಲ ಮೆಗ್ಗೆವರ ಇನಿಕ್ಲ ಅಪ್ಪಾಗ ಕಾಯ್ತಲ್ ಕಾಯ್ತಲ್ ಬಯ್ಯನಾಗ ಒಂಜಿ ರೌಂಡ್ ಇತ್ತೆ ಆಜಿ ಗಂಟೆಗೆಲ್ಲ ಪೋಪೆ 7 ಗಂಟೆಗೆಲ್ಲ ಪೋಪೆ ಮೇರ್ನ ಇಲ್ಲ ಒಂಜಿ ಕುಲ್ಲುದು 1 ಗಂಟೆ ರಾತ್ರಿ ಮುಟ್ಟ ಕುಲ್ಲುದು ಅಂತ ಪಾತೇರ್ದು ಕಮ್ಮಲ ದೈಸ ಆತರ ಬೇತೇನ ನಾನು ಪಾತೇರ್ನು ಬೊಕ ಮೇರು ಇಜ್ಜೇರ್ನ ನಾರು ಜನ ಜೋಕುಲ್ಲೇರು ಸರನ್ಲ ಕಿರನ್ಲ ಆಗಲ ಪಾತೇರು ಇತ್ತೆ ಮೇರೆ ಸುರೇಶ್ ಅಣ್ಣಲ್ಲೇರು ಪೂರ ಕಮ್ಮಲದಾನೆ ಅವ್ನು ಗಮ್ಮತ್ ಪಾತೇರ್ನು 1 ಗಂಟೆ ಮುಟ್ಟ ರಾತ್ರಿ ಅವ್ಲಿಪ್ಪೆ ಬೊಕ್ಕ ಒಂಜಿ ಏರ್ನ ಇಲ್ಲಾಗಲೇ ಅಂಬೊಬ್ಜಿ ಮೇರ್ನ ಇಲ್ಲಾಡ ಒಂಜಿ ಅತ್ತಂದೆ ಬೊಕ್ಕ ಏರ್ನ ಇಲ್ಲಾಗಲೇ ಎಂಗ್ಲ ಅಲ್ಪ ಸಂಬಂಧ ಇಲ್ಲ ಉಂಡು ಅಂಬೊಬ್ಜಿ ಪೋಪುಲ ಜಿಂಕ ಕಿರಿಕಿರಿ ಆಬುಜಿ ಮೊಗಲ ಇಲ್ಲ ಒಂಜಿ ಗಮ್ಮತ್ ಪಾತೇರು ಚಾ ನೈನ ಪಾರ್ಪುನು 1 ಗಂಟೆ ಮುಟ್ಟ ಏಪಲ ಡೈಲಿ ಹೊರ ಪೋಯ್ಜಿನ್ನ ಮಿನಿ ಫೋನ್ ಬರ್ಪುಂಡು ಒಂಚಿ ಓತಾರು ದಾನಿ ಬೈಜಾರು ಬೊಕ್ಕ ಮನಾದಿನಿ ಪೋಪುನು ಅಂಚೆ ಇನಿಕ್ಲ ಮೆಗ್ಗಿ ಬರಲ್ಲ ಕೊಲ್ಲ ದಾಲ ಎಂಗ್ಲ ಇದ್ದ ಮುಟ್ಟ ಓಲಜ್ಜಿ ನ್ಯಾಯ ಮನ್ಪುನ ಇದ್ದ ಮುಟ್ಟ ಒಂಜಿ ಚೂರು ಅರೆಡ್ದಲ ಆತಿಜಿ ಏನಾಡ್ದಲ ಆತಿಜಿ ಇನಿಕ್ಲ ಉಲ್ಲ ಬೊಕ್ಕ ಆರು ಎಂಜ ಮಂಡ ಏರ್ಲ ಎಜ್ಜಿನ ಏರು ಸಾಂಕೊಂದಲ್ಲ ಆರೆ ಎತ್ತೇರು ಎಂಗ್ಲ ಮಾರ್ನಾಡ್ಡು ಏರು ಇಡೇ ಬತ್ತಿ ಬೊಕ್ಕ ಅಂದ ನೆಕ್ಲೇನು ಅವು ಅದನಾಗ ಜನ ಮಲ್ತಿಜಿ ಕಾಮಗೊಂದು ಜನ ಅದಿತ್ತಿ ಮೇರೇನು ಬೊಕ್ಕ ಮೇರೇನು ಉಂತಾಯರು ದನಿಕುಲು 2 ತಿಂಗಳು ಮೇರೆ ಹಾ ಇಲ್ಲಾಡೆ ಮೇರೇನು ಬಯ್ಯ ಕಾಂಡ ಪೋಪುನು ಬಯ್ಯನಾಗ ಬರ್ಪುನು ನಕ್ಲೆ ಪೂರ ಅವ ಏಮನ್ನದು ಆಲ್ ರೌಂಡ್ ಬೇಲೆ ಎಂಗುಲ್ ಎಂಗುಲ್ ರಡ್ಜ ಅಂತಲ್ಲ ಲಾಸ್ಟ್ ವರ್ಮ ಕಾಲನ ಇರ್ತದ ನಿಖಿಲ್ನ ಸ್ನೇಹಚಾರ ಆಯ್ತು ಕಂಬಳಗೆ ಬರ್ತದ ಸ್ವಲ್ಪ ದುಮ್ಮುಡೆ ದುಮ್ಮುಡೆ ಇತ್ತು ದುಮ್ಮುಡೆ ಅಪ್ಪಾಗ ಯಾನೆ ಕಮ್ಮಲಾಗ ಪಾಂಡ ಯಾನೆ ಮೇರೆ ತುಂಬೈನ್ ಕೃಷಿ ಮೇಳ ಇತ್ತು ಎಂಗುಳು ಸೈಕಲ್ ಹೋಯ್ನು ಯಾನ್ಲಾಣಂದೇರು ಅಲಿಯೂರು ಫಸ್ಟ್ ಕೃಷಿ ಮೇಳ ಅದ ಧರ್ಮಸ್ಥಳದ ಕಾಡು ತೊಟ್ಟೆ ಮೀನು ಪರ್ದು ಒಂಜೆ ಡಬಲ್ ರೈಡ್ ಪಿರವಣ್ಣ ಕಂಬಳತ್ತೆ ಹಾ ಅಂದ ಪಿರವಣ್ಣಗ ಆನಂದ ಅಂಡಿ ನಮ್ಮ ಕಮಲ ಹೋಯಿ ಆ ಬಂಡ ಅದಾಗ ಚೆನ್ನೆ ಇತ್ತು ಎರ್ಮಾಲ್ದ ಒಂದು ಚೆನ್ನೆ ಇದಾಗಿ ಕಂಬಳಿಗೆ ಬತ್ತಿದ್ದೀರಿ ಬತ್ತಿದಾರಾ ಗಿಡ ಕೃಷಿ ಮೇಲೆ ಹೋದ್ ಬತ್ತು ಕೂಡ ಏನು ಕಮಲ ಬರೋದು ಪಜಿಡಿದ ಕಮಲ ಎಂಗ್ಲು ಪಜೆಲ್ ಪೋದು ಬಯ್ಯನ ಕತ್ತಲೆನ ಬತ್ತನು ಅವ ಮೇರೆ ಮಾಡಿ ತೋಟ ಬಾರ್ದು ಹೋಯ್ತು ಅಂಜ ಪಜಿರಿ ಕಮಲ ಕಮಲ ಬತ್ತ ಕಮಲ ಬತ್ತು ಅದ ಚೆನ್ನೆಲ್ಲ ಕಾಕಿ ಬೆಳೆದು ಬೊಲ್ಲೆ ಎಂಗನ ಕೊಡ್ಡಿ ಎಲ್ಲ ರಾಜ್ಯ ಪೋಡು ಅದ ಎಂಕ್ ಪಂಡ ಎರು ಇಂಚ ಮಾತ್ರ ಪೋಂತೆ ಕಮಲ ಬರುವಂತಿ ಅಂದು ಸುರು ಹಾಂ ಸುರು ಅದು ಪೂರ ಹಣ್ಣು ನಾಡಿದೇರು ಜಾತ್ರೆ ಅದು ಬೇಗತ್ತೆ ಜಪ್ಪು ನಾಡಿದೇರು ಇಟಾಲ ನಡ ಜಾತಿ ಸುತ್ತು ಗಿಡ ಅಂಡೆ ಅದು ಚೆನ್ನಲ್ಲಾರ ಕಾಕಿ ಬಡ್ದು ಬಲ್ಲಲ್ಲ ಕೊಡ್ಡನಾಗಲಿ ಮಗಳು ಇಮ್ಮೆದ್ದು ಮುಗಿಡಾನೆ ಆಗಲಿ ಮೇರ ನಾಯರು ನಡ್ದೆಗೋಡು ಹೇಳ್ಬೇಕು ಆನಂದೇನೆ ಗಿಡ ಏ ಬಿ ಮೇಡ್ಲ ಬಾಜಿಡು ಓ ಒಂಜಿ ಕಂಬಳಡು ಆನಂದನ್ನೇ ನಾಯರ್ ಬಿಡ್ದು ಬೀಲ ಬತ್ತದ ಬಲ್ತದ ಮೆಡ್ಲಾತನಿಗೆ ಅಪಗೀರಿತ್ತರಿಗೆ ಐತ ಬಗ್ಗೆ ಪನ್ಪನ ಅದ ಬರುವಂತೆ ಬಜೆಗೊಳ್ದ ಕಂಬಳ ಅವೇನಾಡು ಅವು ನಾಯರಿಂದ ಫತವಂತನದೆ ಅದಾಗ ಮತ್ತೆ ಅವು ಒಂಚೂರು ಅದಾಗ ಎಣ್ಣೆ ಮತ್ತೆ ಪಾಡ್ದ ಎಣ್ಣೆ ಮತ್ತೆ ಇಪ್ಪಣದೆ ಪುಡಿ ಏರು ಬತ್ತನಾಗ ಕೊಡ್ಡಿಯಲ್ಲ ರಾಜ್ಯ ಬುಡಿ ಬಂದಾಗ ನೀವು ಕಾಲು ವಾಸಿ ಹೋದೆ ಅದಾಗ ನಾಯರ್ ರಟ್ಟು ಅಂದ್ ಜಾರ್ ಎಣ್ಣೆದು ಮತ್ತೆ ಫಸ ಇತ್ತು ಅದು ಅದಾಗ ರಪಕ್ಕಮ್ಮಿ ಆಗ ಕೊಡ್ಡಿಯನ್ನ ಬೀಲದಿಕೊಂಡು ಅದು ಮತ್ತೊಡು ಗಿಡ ಆರ ಕೊಡ್ಡಿಯನ ಬೀಲೊಡೆ ಬೀಲೊಡೆ ಗಿಡ ಅವು ಬೇಲೆ ಕಮ್ಮಲದಪ್ಪ ಕಮ್ಮಲ ಅಂಚೆ ಎಂಗುಲು ಇನಿ ಮುಂಟಲ್ಲ ಒಟ್ಟಿಗೆ ಒಡೆ ಪೋಪುಂಡಲ್ಲ ಒಡೆ ಬರ್ಮಲ್ಲ ಮಗೆಲ ಅಂಚನೆ ಇನ್ಕ ಆಯ್ನ ಈ ಇರು ಬೇಲೆ ಮಲ್ಪುಂಬೊಡ್ಚಿ ಬಲೆ ಕಮಲ ಬರೋಡು ಇರು ಇರೆಗ್ ಏಪ ಮುಟ್ಟ ಹಾಂ ಏಪ ಮುಟ್ಟ ಇರೆ ಸಾಧ್ಯನ ಆನಿ ಮುಟ್ಟ ಬರೋಡು ಇರು ಅಪ್ಪ ನಾನಿ ಬೊಕ್ಕ ಇತ್ತನೆ ಆಯ್ತು ಎಂಗ್ಲ 10-35 ವರ್ಷ ಅಂಚಿನ ಅಗಲೊಟ್ಟಿಗೆ ಇತ್ತನ ಅಗಲು ಬೇಲೆ ಮಲ್ತದೆ ಅಗಲು ಇಲ್ಲಡೆ ಬೇ ಮಲ್ತು ಏನೋ ಬೇಲೆ ಇಜ್ಜಿಡಲ್ಲ ಆಡೆ ಹೋಗು ದಾನೆ ಬೇಲೆ ಇಜ್ಜ ಅಪ್ಪನ ಎನ್ನಲೆ ಹೋಯ್ ಅವ್ರು ಗೊಬ್ಬರ ವಾಟರ್ ಮುದ್ದೇಲು ಬಿಡ್ಪಾರು ಪೋಯ್ ಪೂರ ಜನಾಲೆ ಹೋಗ್ನು ಅಂಚ ರಾತ್ರ ಬಾಗಿಲು ಬೆಂತ ಲಾರಿಡು ಗೊಬ್ಬರ ಲೋಡ್ ಚೀನಿ ಇದು ಆನಂದಣ್ಣನ ಬಗ್ಗೆ ಪನ್ಪನಂಡ ಈತ ಪೂರ ಸಾಧನೆ ಮಲ್ತೇರು ಕ್ರೀಡಾರತ್ನ ಪ್ರಶಸ್ತಿ ಬೈದುಂಡು ಈ ಪ್ರಾಯಡ್ಲ ಪಾರೊಂದುಲ್ಲೇರು ಮೆಡಲ್ ಮಲ್ತೊಂದುಲ್ಲೇರು ಆರ್ನ ಬಗ್ಗೆ ಪನ್ಪನಂಡ ಇರ್ನ ದೋಸ್ತಿ ಸ್ನೇಹಿತೆ ಪಂಡ ಇರು ನನಲ ಒಂಜಿ ಜಾಸ್ತಿ ಇರ ಆರ್ನ ಬಗ್ಗೆ ಗೊತ್ತುಂಡು ಆಯಬಂಡ ಒಂಜಿ ಎರ್ತುದ ಕೊಡಮನ್ನೇ ಆಶೀರ್ವಾದ ಇದ ಮುಟ್ಟ ಅನ್ನ ಆಯನನೇ ಆಶೀರ್ವಾದ ಈತು ಬೊಕ್ಕ ಏರಿಗೆಲ್ಲ ಬೊಕ್ಕ ಬಾಕಿದಾಗೆಲ್ಲ ಅವು ತಿಂದು ಫುಡ್ ಮತ್ತು ಮತ್ತು ತಿಂದು ದಾದನ ಆಗ ಒಂಜಿ ದೇವರ ಆಶೀರ್ವಾದ ಕೊಡ್ತೀರಿ ನನಲಾತ ಪಾರು ಅವು ಒಂಜಿ ಬಾರಿ ಮೇಲೆ ಇತ್ತ ಪಾರ್ನಾಟಿ ನಾವೇ ಹಿರಿಯನೇ ಬಂಡ ರವಿಲ ನಮ್ಮನೆಲ್ಲ ಗಿಡ ಅದೇರು ಒಂಜಿ ವರ್ಷ ಎ ಬಿ ಪುತ್ತೂರ್ದ ಕಮಲ ಸುರು ಇತ್ತ ಮುಡಾಯಿ ಬಡ್ಡೆ ಆಣತೆ ಅದಾಗ ಸುರು ಎ ಬಿ ಇಪ್ಪನಾಗ ಬೀನ ಆರು ಗಿಡ ಎ ನಿಂಬೆ ಗಿಡ ಅಂದ್ ನಮ್ಮನೆ ಇರುವಾಗ ಹೊಸ ಕರೈತೆ ಗಂಪೋರ್ ಮತ್ತು ಹಾಲು ಹಾಕ್ಬೋದು ಬೊಕ್ಕ ಕದ್ರಿಗೆಲ್ಲ ಮನೆ ಮೈತಸ್ ಕುಮಾರೇನ ಎರುನ್ ಗಿಡ ಇಲ್ಲ ಇಟ್ಟು ಮೇಡ್ಲಾಲ ಅಂದ್ ನಮ್ಮನ ಅಲ್ಲಿ ಆ ವರ್ಷ ಏ ನಮ್ಮ ಕೇಪಲ ಪುತ್ತೂರ್ದ ಕಮಲ ಏಪಲ ಲಕ್ಕಿ ಕಮಲ ಭಾರಿ ಕಮ್ಮಿ ನಾವೇಳ್ತೇನೆ ನಾವೇಳ್ತೇನೆ ನಮ್ಮ ಒಂಜಿ ಏರ್ನ ಏರುಗಿಡ್ತೀನಲ್ಲ ಯಾನು ಒರಿಯನ್ನ ಏರು ಗಿಡ್ತಿನ ಒರಿಯನ್ನ ಅನ್ಯಾಯ ಮಲ್ತದೆ ಯಾನ್ ಏರು ಇದ ಮುಟ್ಟಲ ಗಿಡ ಅದು ದೋಂಗಿ ಮಲ್ತದ್ದು ಅನ್ಯಾಯ ಮಲ್ತದ್ದು ಏರ್ನಲ್ಲ ಒಂಜಿ ವಾ ಏರು ಗಿಡನಲ್ಲ ಮೆಟ್ಲಾತನು ಏರಾಗ್ಲಿ ಇದ ಮುಟ್ಟ ಯಾನ್ ಅನ್ಯಾಯ ಒಂಜಿ ಆ ಎರು ತಾಗ್ಲೆಲ್ಲ ಮಲ್ತಿಜ್ಜಿ ಏರುಕುಲ ಮಲ್ದಿ ಯಾನ್ ಅನ್ಯಾಯದ ಅಂತ ಏರು ಗಿಡ ನೆಟ್ ಹೆಂಗೆ ದೇವರು ಇದ ಮುಟ್ಟ ಕೈಕಾರ ಸೊಕ್ಕು ಬರ್ತೀರು ವಾ ಏರುಕುಲ ಏರ್ನ ಏರು ಗಿಡನಲ್ಲ ಅವ್ರಿಗೆ ಅನ್ಯಾಯ ಮಲ್ತದೆ ಯಾನ್ ಏರು ಗಿಡದಲ್ಲ ಅಜ್ಜಿ ನನ್ನ ಅನ್ಯಾಯ ಬೋರ್ಡೆಲ್ಲ ಬಿಡ್ಸಿ ಹೆಂಗೆ there ಹೆಂಗೆ ಧರ್ಮ ಹೊಡಲ್ಲ ಇದ ಮುಟ್ಟ ಅಂಚೆ ಕೆಲವು ಅನ್ಯಾಯ ಅಲ್ಪೀರ ಈಗ ದಾನ ಅಲ್ಪರ ಅವು ಸಾಧ್ಯ ಜನಕುಲ್ನ I ದಾನೆ ರಾಪಿ ಮೀದ ನಮಕ್ ಅವಮತಿ ನಮಕ್ ಪ್ರತಿ ವರ್ಲ ಫಾರೋಡು ಏರು ಗಿಡ ಅವಡು ಅವು ನಮಕ್ ಖುಷಿ ಮಕ್ಕೋರಿಯಾಗ ಅನ್ಯಾಯ ಮಲ್ತದೆ ನಂಗೆ ಮೆಟ್ಲೆಲ್ಲ ಬೊಡ್ಚಿ ಅಂಚಿನ ನಮ್ಮ ದಯ ಅಂಚಿನ ಮಾತ ನಮಗೆ ದೇವ್ರು ಕೋರುಂಡವು ನಮಕ್ ಅವೇ ಪನ್ಯತೆ ಯಾನ್ ಈ ತೋರ್ಸಲ ಒರಿಯನ ಅನ್ಯಾಯ ಮಲ್ತದೆ ಏರು ಗಿಡ ಆದಿಜಿ ಡೋಂಗಿ ಮಲ್ತದಲ್ಲ ಏರು ಗಿಡ ಆದಿಜಿ ಅತ್ತು ಒರಿಯ ಮೋಸಲ ಮಲ್ತಿಜಿ ನಮ್ಮ ಅಂಚೆ ಅದೇನ ಊರುಡ್ಲ ಅಂಚೇನೆ ಕಮಲದ ಅಲ್ಪಲ ಅಂಚೇನೆ ಪ್ರತಿ ವಾರಲ್ಲ ನಮ್ಮ ಎಡ್ಡೆಡುಲ್ಲ ಮಾತಾಡಲ್ಲ ಇತ್ತೆಲ್ಲ ಪನ್ನುಂಡ ಆನಂದೇರೆ ಹೊರ ಹೊರ ಒಂಜಿ ಸುತ್ತಲ್ಲ ಕಮಲ ಏರು ಗಿಡ ಅದು ಗೋರು ಮಾತಾಡ ಪ್ರತಿ ವಾರ ಇತ್ತೆಲ್ಲ ಹಾಂ ಒಂಜಿ ಸುತ್ತು ಗಿಡ್ತು ಕೊರ್ಲೆ ನೀರು ಗಿಡ್ತು ಕೊರಡದು ಇದು ಕೆಲವದಾಗ ಏನು ಗೊತ್ತು ನೀರು ಕಮ್ಮಲ ಗಿಡ್ತೀವಿ ಮಾರಾಜ್ ಒಂಜಿ ಕುದಿ ಗಿಡ್ತು ಕೊರ್ಲೆ ಎಂಗ್ಲ ಎರಡು ಹೊರ ಗಿಡ್ತು ಕೊರ್ಲೆ ದಯವ ನಾವು ಆ ಪ್ರೀತಿ ಉಂಡಾಗಲೇ ಈಗ ಎಂಕ್ಲ ಅಂಚ ಪ್ರೀತಿ ಅಂಚ ಇನ್ನು ಮುಟ್ಟಲ್ಲ ಅಂಚ ಪ್ರತಿ ವರಲ ಏಕಾಡ್ದಲ್ಲ ಮೂಜಿ ಜನ ಫೋನ್ ಮಾಡ್ತೀರ ಆನಂದನ ಎಲ್ಲ ನೀವು ಒಂಜಿ ಅಂಗಾರೆ ದಾನಿ ಸೋಮಾರು ಬರ್ತೀರ ಮೇಗ ಬೇನೆಪುಂಡು ಅಂಗಾರೆ ದಾನಿ ಒಂಜಿ ಸುತ್ತ ಮೂಜಿ ಸುತ್ತನಲ್ಲಿ ನೀರು ಗಿಡ್ತು ಕೊರಡದು ಈಗ ಮೊನ್ನೆ ಒರಿಯಲ್ಲ ಕಾಡ ಕಮಲದವಳು ಏರು ಏರು ಗಿಡ ಜನ ಮಲ್ಲೇಜ್ ಮಾರ ಮಲ್ಲ ಕಮಲ ಎಂಕ್ ಒಂಜಿ ಒಂಜಿ ಸುತ್ತನಲ್ಲಿ ಏರು ರಡ ಸುತ್ತನ ಏರು ಗಿಡ್ತು ಕೊರೊಂದು ಪ್ರತಿ ವಾರನ ಬಾಯಿಡ್ಲ ಅವೇ ದಾದ ನಾವು ಮೊನ್ನೆದ ಮೇರೆ ಎಂಗಲ ಎಂಗಲ ಊರ್ದ ದೈವಲ್ಲ ಸತ್ಯವಲ್ಲ ಮಾತ ಎಂಗಲ ಊರ್ದಂಗಲ್ಲ ಮಾತ ಅಂಚೆ ನಂಗೆ ಮಂಗೆ ಮಲ್ತದ ನಮಗೆ ದುಡ್ಡು ಮಲ್ಪನೆ ಏತೋ ಮಲ್ದು ಬೇನ ಇಂಕ ಅಂಚಿನ ದುಡ್ಡುಲ್ಲ ಬುಡ್ಚವ ಇಂಕ್ ಕಂಟ್ರಾಟ್ ಇನ್ನು ಮುಟ್ಟಲ್ಲ ಮಲ್ದಿ ಜಾನು ಇನ್ನಿಕ್ಲ ಕಂಟ್ರಾಟ್ ಯಾನ್ ಮಲ್ದಿಜಿ ಇತ್ತ ಮುತ್ತಪ್ಪನೆ ಯಾನ್ ಏರು ಗಿಡಪ ಸುರು ಮಲ್ತಬೇಕು ಎರ್ತೂರು ಸೇರ್ಬೇಕ ಇತ್ತೆಲ್ಲ ಉಲ್ಲೇರು ಮುತ್ತಪ್ಪನೆ ಯಾನ್ ಏರು ಗಿಡ ನೋಡ್ಬೇಕ ಆರು ಒಲ್ಪಲ ಬುಂಡಲ ಆರು ಧೈರ್ಯನೇರೆ ಅವು ಏರು ಆನಂದನ ಗಿಡ ಆರೆಗೆ ಇದ್ದ ಮುಟ್ಟ ಒಂಜಿ ಚೂರು ಕೀಚಿ ಬುರ್ದಿಪ್ಪಂದು ಯಾನ್ ಏರು ಗಿಡ ಏರು ಬುಡಿನ ಮನ್ಮಲ್ಲ ಆರೆಗೆ ಏದ ಪನ್ಪೆಂದ ಅರೆ ಗೊತ್ತಿಪ್ಪುಂಡು ಎಂಚಲ ಅಕ್ವೇರು ನಿಂಗೆ ಗೊತ್ತಾವಜಿ ಎಂಗಲ ದುಮ್ಮೊಂಜಿ ಮರಲೆ ಕುದುರಾಡಿ ನಿಂತಿಂದು ಆ ಏರು ಹಾಂ ಆ ಏರನ್ನು ಬುಡೊಂತಿರಾರು ಆಂಡಲ ಅವು ಒಲ್ಪ ಬುಡಿನ ಬನ್ನ ಆರು ಎಂಚ ಜಾರನ್ನು ಹೋಪೇರು ನಿಂಗೆ ಗೊತ್ತಾಪೇದಿ ಅವು ಅಂಚ ಅಡಿಮೇಲೆ ಅಪೇನು ಅವು ಏರೆಗಲ ಗಿಡ ಅವಂತಿಜಿ ಪಂಡ ಒಂಜಿ ಐಕ್ ಒಂಜಿ ಟೈಮ್ ಇತ್ತು ಆ ಟೈಮಿಗೆ ಬುಡಿ ಪಂಡ ರಪ್ಪ ಲಗೊಂದು ಪಾರುಂಡೆ ಬೊಕ್ಕ ಗಂಟೆ ಗಟ್ಟಲೆ ಇತ್ತದಾಗಲ ಮತ್ತೆ ದುಮ್ಮು ಬೀರ ಕಾರು ಒಂಜಿ ಅದ್ದೆಲೆಪ್ಪಿ ರಡ್ಡೆ ಅದ್ದೆಲೆಪ್ಪಿ ಮಾತ ಅವು ಮತ ಆಯ್ತು ಅವು ಉಂತುನ ಅದ ಪಂಡು ಪಂಡು ಅವು ಪಾರುಂಡೆ ಅಂಚ ಆರು ಬುಡೊಂತೇರು ಇನಿಕ್ಕಲ ಅಂಚ ಏರು ಬುಡೊಂತೇರು ಮುತ್ತಪ್ಪನ ಎಂಗಲ ಬಾರಿ ಎಡ್ಡೆ ಆರು ಮಾತ್ರ ಬಾಜಿ ಪಾಪ ಪ್ರತಿ ಆರ್ಲ ಅಂಜನ ಪ್ರತಿ ಬೋಡು ಮುತ್ತಪ್ಪನವರ ಪತ್ತಾಡು ನೇನು ಅಂಚ ಇತ್ತೆಲ್ಲ ಎಂಗಲ ಎರ್ತದೊಟ್ಟಿಗೆ ಉಲ್ಲೇರು ಭಾರಿ ವರ್ಷದಾಗ ಬುಡೊಂದುಲ್ಲೇರು ಯಾನ್ ಏರು ಗಿಡ್ಕೊಂಡಾರೆ ಕುಸಿಲ ಧೈರ್ಯ ದಯ ಬಂಡ ಇತ್ತದ ಜವನಿಯವ್ರ ನೋಟುಗಾರೆ ಏರು ಬುಡ ಪೊಡಿಗೆ ನಾರೇ ಪನ್ಪೇರು ಆತ್ಮಾರ ಉಗುಲು ಎಂಚ ಪನ್ಪೇರು ಎಂಕಿ ಪೊಡಿಗೆ ಆಪುಂಡು ಅಡಿಕೆ ಪಾಡುವೇರು ಅಂತ ಪಂಡ ಅಡಿಕೆ ಊರ್ನ ಏರುಂಡೆಲ್ಲ ಏರ್ಲೆಜ್ಜಿ ಎಲ್ಲ ದಾಲ ಪೆಟ್ಟನ್ನು ಏರು ತುಪ್ಪೇರು ಗಿಡವನೇ ಪೋಪೆ ನಡೆ ಪೋಪಿ ಕೇನೆ ಫೋನ್ ಮಲ್ತಾವಲ್ಲ ಎಂಚ ಒಲ್ಲಾರಂದು ಒಂಜೆಲ್ಲ ಬೂರಿ ಇಡಲ್ಲ ಅರೆ ನೀವು ದಿನಪ್ರೀತಿ ತೂಪನಾಗ್ಲೇ ಏರುಂಡು ತೂಡಾಗ್ಲಿಲ್ಲ ದಾಗುಲು ಎಂಗ್ಲು ದೇವ್ರ ಅಲ್ಲದೇರು ಮಾತಾ ಬುಡ್ಪುಣ ಕೊಲಕೆದಾಗಲಿ ನಾನು ಬುಂಡ ಬುಂಡ ಮಾ ಐದು ಬೊಕ್ಕ ಬೇತೆ ಇರುತ್ತೊಟ್ಟು ಯಾನ್ ಪೋಪುಜಿ ಆಗಲ್ಲ ಒಂಜಿ 10 15 ವರ್ಷ ಆ ರೀತಿ ಪನ್ಪೇರತೆ ಏಕಲ ಆ ರೀತಿ ಪನ್ವೇನ ಮಂಡ ಆನಂದನ್ನೇ ತೋರ್ಸ ಏರು ಗಿಡ ಏರು ಆ ತೋರ್ಸ ಏರು ಉಡ್ಪುನು ಬೊಕ್ಕ ಆನಂದನ್ನೇ ಕಮ್ಮಲ ಏರು ಏರು ಗಿಡನ ಕಾಯ್ದು ಮಲ್ತಿ ಬೊಕ್ಕ ನಮ್ಮ ವಾಯು ಏರ್ಲ ಬಿಡ್ರ ಒಬ್ಜಿ ಅಂದ ಹಾ ಮುತ್ತಪ್ಪನೆ ಕೊಲಕೆದಾಗಲಿ ಬುಡಿ ಬೊಕ್ಕ ಎಂಕನ್ ಬಲದ ಏರು ಬಡ್ಚಿ ಅಂಚ ಮುತ್ತಪ್ಪನ ನಾಗಲ್ನಾಲ ಆಶೀರ್ವಾದ ಎಂಕು ಯಾನ್ ಕಮ್ಮಲಾಗ ಯಾನ್ ಎಲ್ಲ ಬಾರ್ಪುಜಿ ಬಾರಿ ಚಪ್ಪೆ ಕುದಿ ಗಿಡ ನಮ್ಮ ಮುತ್ತಪ್ಪನ ಎಲ್ಲ ಗಿಡ ಬಾಬುಜಿ ಬೇತೆ ಏರ್ನಲ್ಲ ಮುತ್ತಪ್ಪನೆ ಫೋನ್ ಅನ್ಪಿ ಒಂಜಿ ಗಿಡ್ತು ಕೊರೊಡ್ಗೆ ಅಂದು ಬೊಕ್ಕ ಆರ್ಲ ಬರ್ಪೇರು ಮಾತ್ರ ಅರೆ ಒಂಜಿ ಮತ್ತೆ ಕುದಿಕುಲ ಬರ್ಪೇರು ಕುದಿಕಲ ಕುದಿಕಲ ಟ್ಯಾಂಗ್ ಎಂಗಲ ಎರ್ತುರ್ದೇರು ಕಂಟ್ರಾಟ್ ಅನ್ನಾರು ಕುದಿಕಲ ಆಗಲೇ ಬರೋಡು ಇತ್ತ ಮೇರೆ ಸಾಬೇರಿ ಸರಿ ಸಾಬೇರ್ಲೇರು ಬೊಕ್ಕ ಎಂಗಲ ದೀಲ್ಪನ್ನೆ ಅಗಲು ಮಾತ ಉಲ್ಲೇರು ಮೇರೆ ಬಾರಿ ವರ್ಷದ ಬಾರಿ ವರ್ಷದ ಉಲ್ಲೇರು ಎಂಗಲೊಟ್ಟು ಕುದುರಾಡ್ ತಿರುಪುನ ಇತ್ತೇರು ಮೆಡ್ಲೆ ಉಂಟು ತರೆ ತರ ಮೆಡ್ಲೆ ಒಂದು ಆಡಿಗೆ ಎಂದು ಬಾರಿ ಕಮ್ಮಿ ಹೆಂಗೆ ಬರ್ಪೈతుంది ಪೋಚಾರ್ಲ ಈ ಸಲ ನಾಟಕ ದಾದ ನೀರು ಹುಷಾರ್ದಂತೆ ದಾದನ ಆರೋಗ್ಯ ಸಾರಿದಂತೆ ಕಾಲೇರು ಅಂತ ಎಂಗ್ಲ ಪಿರ ಅಂದು ಅಂಚನೆ ಹಿಡ್ದಾತ ಎಂಗ್ಲ ಒಂಜಿ ರಡ್ಡ್ ಗಮ್ಮಲಾಡ್ ಪೋಂಡು ಅಂದು ಎಂಗ್ಲ ರಾಜೇರು ಕೊಂಚ ಕಾರ್ ಮೇಲೆ ಹಾಕನ ಅಲ್ತೋಕ ಎಂಗ್ಲ ಫುಲ್ ಡೌನ್ ಆಯ್ತು ರಾಜ ಆನಂದ್ ಅವು ಆಯ್ ಕಾಲಾಗ್ ಮೆಡ್ಲೈನ್ ಕಾರ್ ಮೇಲೆ ಹಾಕಿ ಅವಲೇ ರಾಜೇರುಕು ರಾಜೇರುಕು ಬೆಂಗಳೂರು ಪೋಯ್ಜ ಬೊಕ ಕಾಲೇರು ಏಪ ಎಂಗ್ಲ ಡೌನ್ ಅಂಡ ರಾಜೇರುಕು ಏಪ ಪೆಟ್ಟ ನಲ್ತೋಕ ಎಂಗ್ಲ ಒಂಚೂರು ಡೌನ್ ಆಯ್ತು ಎಂಗ್ಲ ಎಡ್ಡೇರು ಮಂಡ ರಾಜೇರು ಇತ್ತು ರಾಜೇರು ಇಪ್ಪುಂಡ ಎಂಗಲ್ಲ ಎಂಗಲ್ ಎಂಗಲು ಎಂಗಲ್ ಕ್ಯಾರ್ ಮಲ್ಪುಜಿ ಎಂಗಲ ಪೋಡಿಜಿ ಎಂಗಲ್ಲ ಎಂಗ್ಲೆ ಖಾರ ಬೋಡ್ದಿಜ್ಜಿ ವಾ ಖಾರಲ ಆಪುಂಡು ಬೊಕ್ಕ ಎಂಗಲ್ ಒಂಜಿ ಏನ ಗೊತ್ತುಂಡು ಎಂಗ್ಲೆಗ್ ಅವೇ ಖಾರ ತೆಗೆದು ನಾ ತಾಯಿರು ಹಾಕುದು ಒಂದು ಎಂಗ್ಲೆ ಅವು ಮತ್ತ ದಾಲಜಿ ಎಂಗ್ಲೆ ವಾ ಖಾರ ಎಟ್ಲ ಅವು ಎಂಗ್ಲೆ ಇರು ಪಾರ್ದ ಹಾಕೋಡು ಬೊಕ್ಕ ಕೆಲವು ಇಪ್ಪುಂಡು ಎಂಚ ಪಂಡ ಈ ಬೇತ ಜನಕುಲು ಈತ ಅವು ಖಾರ ತೆಗಿನ ಅವು ಹಾಕೊಂಡು ಈ ಬೇತ ಕರೆಕ್ಟ್ ಅವು ಉಡ್ಪ ಅನ್ಪಿರು ಎಂಗ್ಲೆ ಅವು ಮತ್ತ ದಾಲಜಿ ಎಂಗುಲು ಬೊಕ್ಕೊಂಜಿ ಕರೆಟ್ಲ ಹಾಕೋಡು ಈ ಕರೆಟ್ಲ ಹಾಕೋಡು ಎಂಗ್ಲೆ ರಡ್ಡು ಕರೆಟ್ಲ ಎಂಗ್ಲೆ ಅವೇ ಖಾರ ಬೋಡ್ದು ದಾಲಜಿ ವಾ ಖಾರಲ ಇರು ಪಾರ್ದ ಹಾಕೋಡು ಅವು ಮಂಡ ಒಂಜಿ ಎರು ಬೊಕ್ಕ ಕೆಲವು ಒಂಜಿ ಖಾರ ದಿಕ್ಕಿ ಬಿಟ್ಟು ಆ ಇರು ಪಾರ್ನ ಎಂಗ್ಲೆಗ್ ಅವು ಮತ್ತೆ ರಡ್ಡು ಕರೆಟ್ಲ ವಾ ಇರು ಪಾರ್ನ ಆ ಇರು ಬಿರ್ಸೇನೆ ಏನ್ ಪಾರು ಅವು ಇರು ಕರೆತ್ತ ಬಗ್ಗೆ ಫಂಡಾರತ್ತೆ ಅವು ದಾದಾನ್ಲ ಇಂದ ಆಪುಂಡ ಐತೆ ಕರೆಕ್ಟ್ ಕರೆಕ್ಟ್ ಬಂದ ಏನ ಗೊತ್ತುಂಡೆ ಇತ್ತೆ ಒಂಜಿ ಎರು ಎಂಗ್ಲ ಒಂಜಿ ಎರು ಸಾಲ್ ತೂದು ಪಾರ್ನ ಅನ್ಪುಂಡು ಎಂಗ್ಲೆ ಇತ್ತೆ ಜತ್ತಿ ಕರೆ ಅನ್ಪುಂಡು ಎಂಗ್ಲೆ ಅವೇ ಖಾರ ತೆಗೆದಂಡ ಎಂಗ್ಲ ಆ ಎರುನ ಹಾಕುದು ಒಂದು ಇಪ್ಪುನು ಆಸೆ ಕೆಲದಾಗಲಿ ಇಪ್ಪತ್ತ ಕರೆಕ್ಟ್ ಇತ್ತನ ಕೆಲದ ಎರುಕು ಎಂಗ್ಲೆ ಅವು ಖರೆ ಚೇಂಜ್ ಆಂಡು ಇಜಿನ ಎಂಗ್ಲ ಆ ಖರೆ ಆ ಎಂಗ್ಲ ಎರುಕು ಸಾಲ್ ಇತ್ತನ ಎಂಗ್ಲ ಹಾಕುದು ಒಂದು ಮನ್ಪೇರು ಅಂಜ ಅನ್ಪೇರು ಆಯ್ತು ಆಪುಣ ಆಪುಣ ಕೆಲವು ಸಾಲ್ ದುಡ್ಡು ಬಾರಿ ಫಾರ್ನ್ ಇರ್ಲಿಪ್ಪ ಕೆಲವು ಸಾಲ್ಗ್ ಬಾರಿ ಫಾರ್ನು ಅಂಚೆ ಈ ಚೆನ್ನೇರು ಮತ್ತು ಸಾಲ್ ಮತ್ತು ಬಾರಿ ಇರು ಫಾರ್ನು ಕೊಂಡೋಡು ಚೆನ್ನೆ ಪಾಂಡು ನಂದಲಿಗೆ ಪಾಂಡು ಅವು ಮತ್ತು ಸಾಲ್ ದುಮ್ಮು ಮತ್ತು ಬಾರಿ ಫಾರ್ನ ಇರ್ಲು ಅಂಚೆ ಎಂಗಲ್ಲ ಕೊಡ್ಡಿಯರ್ಲು ಅಂಚೆನೆ ಕುದುರಾಡ್ದಿರು ಸಾಲ್ಗೆ ಬಂದು ಅವು ಬಕ್ಕಾರು ಹೊಡಿದೀಪು ನೀವು ಕುದುರೆದಲಗನೆ ಮೊಕ್ಕ ಎಂಗಲ ಐಗೆ ಸಾಲ್ ಬೋಡು ದಾಲಜ್ಜಿ ಮೊಕ್ಕ ಎಂಗಲ ಕುಟ್ಟಿಯರ್ಲು ಅಂಜೇನೆ ಮಾಂದೊಡ್ಡು ಕುಟ್ಟಿ ಆಗ ಸಾಲ್ ಬೋಡು ಸಾಲ್ ದಿಕ್ಕ ನಾವು ವಿಷಯನ ಬೇತೆ ಸಾಲ್ ತಿಗಿಜಿನೆಲ್ಲ ಬಾರ್ಂಡವು ಇತ್ತ ನೆಕ್ಲೆ ಅಂಜೆ ನೆಟ್ ರಡ್ಡು ಏರ್ಲು ನೆಕ್ಲೆ ಸಾಲು ಆಗತ್ತಲೆಜ್ಜಿ ಎಂಚೆಪ್ಪುನು ಕೆಲವು ದಾಖಲು ನಂಚೆಪ್ಪುನು ಆಪುಂಡು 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 ಕೆಲವು ದೇವರು ಈ ಮುಖೇಶ್ ಏರುಕು ಏನು ಮಂಡೆ ಮುಖೇಶ್ ಏರು ಕಾರ್ಕಳದ ಮುಖೇಶ್ ಏರು ಬಂಡ ಸಾಲ್ ದಿಕ್ಕನ ಜೋರು ಆಯರು ಸಾಲ್ ದಿಕ್ಕ ಜನ ಕಮ್ಮಿ ಅಂಚೆ ಉಂಡು ಆಯಿರುತ್ತ ಜತ್ತಿ ಕರೆಕ್ಟ್ ಒಂದು ಸಾಲ್ ದಿಕ್ಕದ ಗಿಡನ ಪಾರ ಉಂಟು ದುಮ್ಮು ಮಾತ ಪಾರ ಉಂಟು ಅಲ್ತ ಪಕ್ಕ ಗಿಡ ಸುಮ್ಮ ಮಲ್ತೀವಿ ಐಕ್ ಸಾಲ್ ಬೋರ್ಡು ಕೆಲವು ನಿಜ ಅದೇ ಒಂದು ಕೆಲವು ದೇವಕ್ಕೂ ಜಾಸ್ತಿ ಮಾಡಿದ್ರೆ ಒಂದೇ ಬೋರ್ಡು ಸಾಲೆ ಬೋರ್ಡು ಇರುಕು ಅಂಚ ಕೆಲವು ದೇವರು ಸಾಲ್ದಂತೆ ಪಾರೋಡು ರಡ್ಡು ಕರೆಟ್ಲ ಪಾರನೆ ಅವು ಏರು ಧೈರ್ಯ ನಂಗೆ ವಾ ಕರೆಟ್ಲ ತಾಟಪಟ್ಟಿ ಮಾರ್ಗ ತಾಟಪಟ್ಟಿ ಮಾರ್ಗ ಸಾಲದ ಅಗತ್ಯನೇ ಅಗತ್ಯನೇ ಆ ಪಾರ್ನ ಒಂಜಿ ವಾ ಕರಲಾಪುನು ಐಕ್ ಪಾರ್ನ ಒಂಜೇ ಬೇಲೆ ಬೊಕ್ಕ ಅವು ಮಾತ ದಾ ದುಂಬಿರ ತೂಪುನ ಬುಡ್ಡು ಎಂಚ ಬುಡ್ನ ವಂಚಿನ ಪಾರ್ನೆ ಕಣ್ಣು ಮುಚ್ಚಿದ ಬುಲಾಡ್ದು ಮಂಜಟ್ಟೆ ಅಂಚಿನ ಏರು ಮಾತ ಗಿಡನ ಇತ್ತೆ ಮಾತ ಹೂವು ಉಲ್ಲ ಅಂಚಿನ ಆ ಏರು ಮಾತ ಅಪ್ಪ ಪಾರ್ದನ ಮನೆ ಇತ್ತದೇರು ಇತ್ತ ನಿಜ ಅದನ್ನ ಬೋಲ್ಟ್ ಒನ್ ಬೇರತೆ ಹುಸನ್ ಬೋಲ್ಟ್ ನಿಜ ಅದರ ಹುಸನ್ ಬೋಲ್ಟ್ ಕೋರಡು ಏರುತ್ತ ದನಿಕೆ ಕೋರಡು ದನಿಕೆ ಎರುಕುಲ ಕೊರಡು ದನಿಕೆ ಗಿಡನಾಗ ಆತಿ ಎರು ಮಾತ್ರ ಆತಿ ದುಮ್ಮಲಾಗಿನು ಯಾನ್ ಇತ್ತ ಅವು ಬೋಲ್ಟ್ ಆವಡಂಡ ಯಾನ್ ಪೋದು ಮಂಜಟ ಎರುನಾಡು ದುಮ್ಮು ಎರು ಆತಿ ಮುಟ್ಟು ನಾವು ನಿಜ ಅದನ್ನ ಎರುತ್ತ ದನಿಕ್ ಎರು ಜಿನ್ನ ಯಾನ್ ಎಂಚ ಪಾರ್ನು ಹುಸನ್ ಬೋಲ್ಟ್ ಮತ್ತೆ ಎಂಗ್ಲೆ ನಾವು ಟ್ಯಾಲಿ ಮೇಲೆ ಪರೆಜ್ಜಿ ಅವು ಬಂಡ ಆಯನ ಆಯನ ಕ್ರೀಡೆನೆ ಬೇತೆ ಎಂಗ್ಲ ಕ್ರೀಡೆನೆ ಬೇತೆ ಒಂದು ಆಯನೊಟ್ಟು ಓಡೆ ಎಂಕ ಎಂಕ ಅಂದು ಆಯನೊಟ್ಟು ಪಾರ ಬೊಕ ಇತ್ತ ನಮ್ಮಕ್ಕ ಆಯನೊಟ್ಟು ಬೋದು ಅವ್ರು ಪಾರ ಆಪುಂಡ ಆಯ್ಕೆ ನಮ್ಮನೊಟ್ಟು ಆಪುಂಡ ಅಂಚ ಏನಾರ್ದು ಮೀನ ಅಂದ ಆಯನೊಟ್ಟು ಪಾರ ನಿಜ ಅದನ್ನ ಕೊರಡು ಮನ್ನ ಅವು ಹುಸನ್ ಬೋಲ್ಟ್ ಒಂದು ಮನ್ ಪೇರ್ತ ಅವು ದನಿ ಎರುತ್ತ ಬೊಕ ಎರುಕುಲ ಆರೆಗ್ಲ ಮಾತ್ರ ಕೊರ ಏನಾರ್ದು ತುಂಬ ಎರು ಆತ ಅವಳು ಮುಟ್ಟುನ್ಬೋದು ಬೊಕ ಯಾನ್ ಎಂಚ ಆಪುಂಡು ಬೋಲ್ಟು ಯಾನ್ ಆಪುಜಿ ಕೆಲವೊಂದು number one number one ಎರು ಇತ್ತನ ಮಾತ್ರ ನಂಬರ್ ಒನ್.